ಬರ್ತದ ಅತ್ತಂಡ್ ನೆಕ್ಸ್ಟ್ ಟೈಮ್ ಬರ್ನಾಗ ಎಂಕಲಿಗೆ ನಡತದ ಪೋಡು ಬಂದ ಆಸೆ ಅಂಡ್ ಅವಳ ಎಕ್ಸ್ಪೀರಿಯನ್ಸ್ ಅಂಡ್ ಇತ್ತೆ ಎಂಕಲ್ನ ಕಾರ್ದ ಎಕ್ಸ್ಪೀರಿಯನ್ಸ್. Vishu Lakle. Good morning. Good morning. Vinna. Vinish. Lakku. Good morning. Vinna, good morning. Hari Ram Hari Krishna. Friends, nikulu thumbnail ತೂತಿನ ಲೆಕ್ಕ ನಮ್ಮ ಈ ತಿರುಪತಿಗೆ ಬೈದ ಕೋಡೆ ನಮ್ಮ ಮಿಡ್ ನೈಟ್ ಅದೇ ಮಿಡ್ ನೈಟ್ ಬ್ಯಾಂಗ್ಳೂರ್ ವಂಡರ್ಲಾ ಪೋತಿತ್ತು ಮಿಡ್ ನೈಟ್ ಪಿದಾರ್ತ್ ಕೋಡೆ ಮಿಡ್ ನೈಟ್ ಪಿದಾರ್ತ್ ಬೊಲ್ಚರೆ ವಂಡರ್ಲಾಗ್ ಪೂರ ಪೋತ್ ಮಜಾ ಮಸ್ತಿ ಪೂರ ಮಲ್ತ್ ಇತ್ತೆ ಕೋಡೆ ನೈಟ್ 2 o'clock ಆತಿಕ್ಕಂಡ 2:30 3 o'clock ಜಾದನ ಆತಿಕ್ಕಂಡ ರೂಮಿಗೆ ಬಂದಾಗ. ಸೊ ಇತ್ತೆ ಕೆಲವೊಂದು ಮೀತ್ ಪೂರ ಫ್ರೆಶ್ ಅಪ್ ಆದ್ರೆ ಇಂಗುಲು ತಿರುಪತಿಗೆ ಪಿದಾಡ್ದ. ಆ್ಯಕ್ಚುಲಿ ನಮ್ಮ ಇಪ್ಪನ ತಿರುಪತಿಗೆ ಸೊ ಮುಂತುರ್ತು ನಮ್ಮ ತಿರುಮಲೆಗೆ ಪೋಡು. ಸೊ ನಮ್ಮ ಬೇಗ ಪಿದಾಡುವ ಅವಳು ಪೋತು ನಮ್ಮ ವಿಡಿಯೋ ಪೂರ ಮಲ್ಪರೆಗೆ ಆಪುಜ್ಜಿ ದಾಯಿಗೆ ಪಂಡನಿಗೆ ಗೊತ್ತಿಕ್ಕೊಂಡು ಅವಳು ಮೊಬೈಲ್ ಪೂರ ಅಲೌಡ್ ಇಜ್ಜಿ. ಸೊ ಪೋಂಡ ಮಲ್ಲ ಮಲ್ಲ ದೇವಸ್ಥಾನಕ್ಕೆ ಪೋಂಡ ಉಂಡತೆ ನಮ್ಮ ಲಾಸ್ಟ್ ಟೈಮ್ ಕಾಶಿಲ್ಲ ಪೋತಿತ್ತು ಅವಳ ಹಿಂಗೆ ವಿಡಿಯೋ ಮಲ್ಪರೆಗೆ ಆತಿಜ್ಜಿ ದಾಯಿಗೆ ಪಂಡ ಅವಳು ಈ ಮೊಬೈಲ್ ಪೂರ ಅಲೌಡ್ ಇಜ್ಜಿ ಅಕ್ಕಲೊಂಜಿ ಲಾಕರ್ ಕೊಲ್ಪೇರು ಐಟ್ ದೀತ್ ಪೋರೆಗ್ ಹಾಕೊಂಡು. ಸೊ ನಮ್ಮ ಬಂಜಿಗಿದಂಡ ಪಾಡ್ತು ನಮ್ಮ ಸೀದಾ ಪೋಲಿ. ಸೊ ಇತ್ತೆ ರಪ್ಪ ಹೋಟೆಲ್ಗೆ ಪೋಯಿ ಅತ್ತೆ ಹೋಟೆಲ್ ಇದೆ ಬೇಗ ಪೋಯಿ ಅತ್ತೆ ಹೋಟೆಲ್ಗೆ ಅವಳು ತಿರುಮಲೆಟ್ ಪ್ರಸಾದ ಕೊಡ್ತಾರೆ ಅವು ಕೂಡ ಹೋಟೆಲ್ ಏನಕ್ಕೆ ಅವು ನಿಕ್ಲೆಗೆ ಯಾವುಂಡು ಎಂಕ್ ಯಾವ್ಜಿ ಎಂಕೊಂಜಿ ಕಾಫಿ ಅಂಡ್ಲ ಬೋಡೆ ಬೋದು. ಸೊ ಎಂಕುಲು ತಿರುಮಲಕ್ ಪಿದಾಡ್ದ ಎಂಕ್ ದಾಲ ಗೊತ್ತಿಜ್ಜಿ ಆಯ್ತಾ ರೂಲ್ಸ್ 8 ಗಂಟೆ ವೆಯ್ಟ್ ಮಲ್ಪೋಡು ಪೂರ ಗೊತ್ತಿಜ್ಜಿ ಏನ್ ಫಸ್ಟ್ ಟೈಮ್ ಬರೋಂತುಲ್ಲೆ. ಸೊ ಅಕುಲು In 400 meters, at the roundabout, turn left onto Alipri Road, Alipri Bypass Road. ಅಕುಲು ಮೂಜಿ 4 ಸತಿ ಬರ್ತೇರು ಮೂಲು ಏನು ಒಂಜೇ ಸತಿ ಫಸ್ಟ್ ಟೈಮ್ ಒಂದು ಬರೋಂತುಳ್ಳೆ ನೋಡಿ. ಈಗ ಸೀಟ್ ಬೆಲ್ಟ್ ಹಾಕುದು 10 ನಿಮಿಷ ಆಗಿ ಆಯ್ತು ಕಾರಲ್ಲಿ ಕೂತು. ಅದು ಚೆಕಿಂಗ್ ಬರ್ನಾಗ ಬೆಲ್ಟ್ ಓಲ್ಡ್ ನೆನಪಾಕೋಣತ್ತ ಮೂಜಿನೇ ಸತಿಯಾ ಮೂಜಿನೇ ಸತಿ ವೈಕುಂಠವಾಸ ಶ್ರೀನಿವಾಸ In 50 meters, at Alipri Garuda Circle, turn left onto Tirumala Up Road. ವೈಶು ಫಸ್ಟ್ ಎಂಕಲ್ ಪೋನಾಗ ಎಂಕಲ್ ಟ್ರೈನ್ ಇಡ್ ಬರ್ತದ ಜೀಪ್ ಇಡ್ಬೋತೀನಿ ಮಿತ್ತಿಗ. ಸೆಕೆಂಡ್ ಟೈಮ್ ಎಂಕಲ್ ವಾಕಿಂಗ್ ಇಡ್ಬೋತೀನಿ ಸೆಕೆಂಡ್ ಟೈಮ್ ಇಡು. ಥರ್ಡ್ ಟೈಮ್ ಇತ್ತು ಎಂಕಲ್ ಕಾರ್ ಇಡ್ಬೋದಿಲ್ಲ. ಫೋರ್ತ್ ಟೈಮ್ ಇಡುವಲ್ಲ ನಾನು ಎಂಚತ್ತು ದೇವರ ಎಂಚ ಮಾಡ್ಬೇಕು ಬೆಟ್ಟದುಲಯ್ಯ ಅಂದು ಏತು ಮಲ್ಲ ಬೆಟ್ಟ ಮಾರೆ 7 ಮಲೆ ಬೆಟ್ಟ ಅಲ್ಲ ಒಂದು ಕಲಿತು ಒಂಜಿ ತೋಜು ಅಂಚಿ ಪೋನಕ ಕುಡಂಜಿ ತೋಜು. 7 ಮಲೆ ತಿರುಪತಿ ಏನು ಕೇಂದೆ ಟಿವಿಡು ಪೂರ ತೂತೆ ಏನು ಬಟ್ ಏನು ಕಣ್ಣಾರೆ ತೂಪಿನ ಒಂದು ಫಸ್ಟ್ ಟೈಮ್. ಸೊ ಮೂರು ನಮ್ಮ ಚೆಕ್ಕಿಂಗ್ ಚೆಕ್ಕಿಂಗ್ ಪೂರ ಮಲ್ತೇರು ಲಗೇಜ್ದ ಪೂರ. ಸೊ ಇತ್ತೆ ಇಂಕುಲು ಚೆಕ್ಕಿಂಗ್ ಆಯ್ಬೇಕು ಇಂಕುಲು ಮೂರು ಪಿದಾಡೊಂತುಲ್ಲ. ಪ್ರಯಾಣಿಕರ ತಂಗುದಾಣ ಕುಡೊಂಜಿ ಗೇಟೆಡ್ ಬಿದಿ ಬರ್ಬೋದು ಅಂದ ತನಕ ಮಲ್ಲ ಸಿಟಿ ಸಿಕ್ತು ನಮಕ್ ರೂಮ್ ಬೋರ್ಡ್ ಪ್ರಯಾಣಿಕರ ತಂಗುದಾಣ ಒಂದು ಮಲ್ಲು ಹಾಲ್ ಗೀರ್ಪುರ
ಸೊ ನಮ್ಮ ಬೆಟ್ಟದ ಮಿತ್ತು ಪೋಂತುಳ್ಳ ಬೆಟ್ಟದ ಮಿತ್ತು ನಡ್ತೊಂದು ಪೋರೆಗ್ಲ ಆಪುಂಡು ಅವು ಮಸ್ತ್ ಸ್ಟೆಪ್ಸ್ ಮಿತ್ತು ಪೋಡ್ಗಾರೆ. ಸೊ ಮೂಳು ವೆಹಿಕಲ್ ಪೋಪುಣ ಅಂಡ ರೋಡ್ಲ ಉಂಡು. ಸೊ ಅಂಚ ನಮ್ಮ ಕಾರ್ ಇಡು ಪೋಂತುಳ್ಳ ಏತ್ ಶೋಕುಂಡು ಗೊತ್ತುಂಡೆ ನೇಚರ್. ಒಂದು ಫುಲ್ ಬೆಟ್ಟ ಇಂಚಿ ಸೈಡ್, ಅಂಚಿ ಸೈಡ್ ಫುಲ್ ಡೀಪ್ ಗುಂಡಿ ಪಾತಾಳ, ಇಂಚಿ ಸೈಡ್ ಬೆಟ್ಟ. ಸೊ ನಮ್ಮ ಪೂರ ಎಕ್ಸ್ಪೀರಿಯನ್ಸ್ ಆತಲು ಒಂಜಿ ಸರಿ ಎಂಕಲ್ ಟ್ರೈನ್ ಇಡು ಬರ್ತದ ಜೀಪುಡು ಬೆಟ್ಟ ಬರ್ತದ ಆತಂಡ್ ನೆಕ್ಸ್ಟ್ ಟೈಮ್ ಬರ್ನಾಗ ಎಂಕಲಿಗೆ ನಡತದು ಪೋಡು ಬಂದ ಆಸೆ ಅಂಡ್ ಅವಳ ಎಕ್ಸ್ಪೀರಿಯನ್ಸ್ ಅಂಡ್ ಇತ್ತೆ ಎಂಕಲ್ನ ಕಾರ್ದ ಎಕ್ಸ್ಪೀರಿಯನ್ಸ್. ಅದೇನಾ ಅಲ್ಲಿ ರಶ್ ಉಂಟಲ್ಲ ಅವತ್ತ. ಸೊ ಫ್ರೆಂಡ್ಸ್, ನಮ್ಮ ಕಾರ್ ಪಾರ್ಕಿಂಗ್ ಮಲ್ತ್ ಮೂಲು ತಿರುಮಲ ದೇವಸ್ಥಾನಕ್ಕೆ ಬೈದ ಮೂಲು ಬನ್ನಗ ಪೂರ ಕುಲ್ಲ ಮಂಡೆನೇ ಸೂಪುನ ಮಾರು ಇಂಚಿ ಬಲ್ಲ ಎಂಚಿನೇ ಅತ್ತು ಮೂಳು ಬನ್ನಗ ಉಂಡತ್ತ ಪೂರ ಕುಲ್ಲ ಮಂಡೆನೇ ಸೂಪುನ ಮಂಡೆನೇ ತೋಜುಂಡು ಬೋರ್ ಮಂಡೆ ಅಂದು ಸಿಕ್ಕಾಪಟ್ಟೆ ತಂಪುಂಡತ್ತೆ ఏసీ రిచ్చి లెక్క భక్తులకు విజ్ఞప్తి. తిరుమల తిరుపతి దేవస్థానముల వారు తిరుమలకు ಬೇತೆ ಕಡೆ ಅಂದ ನಮಗೆ ದುಡ್ಡು ಕೊಟ್ಟು ಶೂ ಇದ್ದೋಡು ಮೂಲು ಫ್ರೀ ಆತ ಶೂ ಮೂಳು ಇದ್ದೋಡು. 11 గంటల నుంచి సాయంత్రం 4 గంటల వరకు, అలాగే సాయంత్రం 5 గంటల నుంచి రాత్రి 11 గంటల వరకు ಒಂಜಿ ಚೀಲ ಕೊಡ್ಪೇರು అయితే ನಮ್ಮ భక్తులు విజ్ఞప్తి. ಚಪ್ಪಲ್ ప్రసాద్ గారు వరంగల్, నేను ఎక్కడ ఉన్నాను శ్రీవారి ఆలయం దగ్గర ఉన్న ప్రసార కేంద్రం దగ్గరకు వచ్చి స్వాగత జ్ఞాపకం కలుసుకోవాల్సిందిగా కోరుతున్నాము. రవిప్రసాద్ గారు ఊరు వరంగల్, నేను ఎక్కడ ఉన్నాను శ్రీవారి ఆలయం దగ్గర ఉన్న ప్రసార కేంద్రం దగ్గరకు వచ్చి ಬೇತೆ ಕಡೆ ಅಂದ ಶೂ ಈಜರೆಗೆ ಪೂರ ದುಡ್ಡು ಕೇಳುವರು ಮೂಳು ಫ್ರೀ ಆತ ಶೂ ಸೇಫ್ ಆತ ಈಜೋಳಿ. ప్రసార కేంద్రం దగ్గరకు వచ్చి ಆಕ್ಚುಲಿ ಎಂಕ್ಲೆ ಗೊತ್ತಿತ್ತು ಜಿ ಮೂಳು ನಮ್ಮ ಏನದ್ನ ಫ್ರೀ ದರ್ಶನ 300 ಕೊರುಂಡ ಫ್ರೀ ದರ್ಶನ ಸ್ಪೆಷಲ್ ದರ್ಶನ 300 ಕೊರುಂಡ ಎಂಕ್ಲೆಗ್ ಸ್ಪೆಷಲ್ ದರ್ಶನ ತಿಕ್ಕೊಂಡು ಪಂಡ್ ಎನ್ನದ್ನ. ಬಟ್ ಅವು ತೂನಾಗ 3 ತಿಂಗಳು ದುಂಬೆ ಎಂಕುಲು ಟಿಕೆಟ್ ಮಲ್ಪೊಡ್ದಾರೆ. ಐಕ್ ನಮ್ಮ ನಾರ್ಮಲ್ ದರ್ಶನ ಮಲ್ಪರೆಗ್ ಪೋರ್ತಿಲ್ಲ. ಮೂಲು ಏತ್ ನಡಪರೆಗುಂಡು ಗೊತ್ತುಂಡೆ ಅಲ್ತು ಇದೇ ಮುಟ್ಟ ಒಂಜಿ 10 ಮಿನಿಟ್ಸ್ ಅಂಡ್ ಚಪ್ಪಲ್ ಕೊಡೋ ಕಣ ಹೋಗ್ತೀಯಾ? ಏನ್ ಬರ್ಪೆ ನಮ್ಮ ಪೂರ ಮೂಲು ತಿರುಗುದು ರೌಂಡ್ ಪಾರ್ದು ಫ್ರೀ ದರ್ಶನದ ಕ್ಯೂ ಎಂಟ್ರಿ ಓಳು ಪಂಟು ಗೊತ್ತಾತಿಜ್ಜಿ ಅಂಚ ತೂನಾಗ ನಮಕ್ ಟ್ಯಾಕ್ಸಿ ತಿಕ್ಕೊಂಡು. ಸೊ ಅಕ್ಕಲು ಬಿಡೊಂದುಳ್ಳೇರು ಶೇರಿಂಗ್ ಮಸ್ತ್ ಜನ ಉಳ್ಳೇರು ಮೂಲು ಟ್ಯಾಕ್ಸಿಡ್. ಬಸ್ ಪೂರ ಪೋಪುಂಡು ಮೂಲು. ದೂರ ಉಂಡು ಲೈನ್ ಅವು ಪೂರ ಲೈನ್ ವೆಯ್ಟ್ ಮಲ್ಪೋಡು ಲೈನ್ ಏತು ದೂರ ಒಂಜಿ ನೆನಪಿಜಿಲೆ ನಮ್ಮ ಏಪಲ್ಲ ಬಂದಾಗ 3 ತಿಂಗಳದ ದುಂಬೆ ಸುತ್ತು ಮಲ್ತು ಬರೋಡು ನಮ್ಮ ಸೀದಾ ಪಟ್ನ.
ಸಿತ್ತಂಪು